ಏನು ಚಲರ್ ಪೂರ ಏನು ಮಸ್ತ್ ಮಸ್ತ್ ಸೌಖ್ಯಲ್ಲೇ ಏನು ದೂರ ಬಿದ್ದಂಡು ಇತ್ತಲೆಗ್ಗೆ ಒಂದು ಬೈಯದ ಹುಡ್ತು ಡ್ಯೂಟಿ ಹಿಡಿತ ಬತ್ತದು ಇಲ್ಲಡೆ ಬತ್ತೈತೆ ಬಿದ್ದಣ್ಣ ಆತ್ರೆ ಐತೆ ಎಂಕಲು ಚೂರು ಬೀಸು ಬಿಡ ಪೋದು ಬರ್ಕ ಅಂದಿಲ್ಲ ಗಂಟೆ 4 ಕರೀಲು 4:10 3 ಇಲ್ಲದ ಬಿದ್ದಣ್ಣನೆ ಅಂಚರ ಪ್ರಪ ಬಿದ್ದಾಡ್ದು ಪೋಂದಿಲ್ಲ ಸರಿ ಗೈಸ್ ದಾದೆ ಕೋಪ ಇಂಚಿರೆ ಕೋಪ ಅಂದು ಪೂರ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಪ ನಿಕ್ಲ ತೂಲೆ ಓಕೆ ಗಾಯ್ಸ್ ಬೈ ಬಾಯ್ ನನ್ನದು ಪಂತಿ ಅಂಚದು ಫಸ್ಟ್ ಪವ ನಿಕ್ಲಾಗಿ ಇದು ಪಂತಿಲು ಎದುರು ಸೈಡ್ ಅಂಪ್ಲ ನಾನು ಆಲ್ರೆಡಿ ನಿಕ್ಲು ಪ್ಲೇಸ್ ತೂತಾರೆ ಬಟ್ ನಿಕ್ಲಿಗೆ ಏನು ಪನ್ಪುಣ ಹೊಯ್ಟೆ ಕೋಪುನಿಂದ ಪಂಡದು ಮುಲ್ಪ ಪೂರ ಐತೆ ಪೋ ನೆರಮಣಿ ಪೋಂದೆ ಮುಲಿಕುಲು ಪೂರ ಇಂಚಿನ ಇಂಚ ಅಡ್ಡಡ್ಡ ಪೂರ್ದ ಒಳ್ಳೆ ಕಾಣದ ಪೊರ್ತುಗು ಎಂತೋ ಬರಿಯರ ಆಪುಜಿ ಅಲ್ಲೇ ತುಲೆ ಸೆಲ್ಪಿರಾಣಿ ಅಂಚ ಅದು ಎಂಕಲು ಇತ್ತೆ ಪೋಂದಿಲ್ಲ ಮೂಲ್ಪುರ ಪಾಯ ನಿಂಗೆ ಆಲ್ರೆಡಿ ನಿಕ್ಲೆ ತೋಚ್ಪಾದೇನ ಅಂಚ ಅದು ಪಾಯ ಪೂರ ಕಡೆ ತಿಂಗಳು ಪೋಂದಿಲ್ಲ ಹಾಂ ಬೊಕ ಇಂಚನೆ ಹೆಂಗೆ ಕೆಲವು ಸರ್ತಿ ವ್ಯೂಸ್ ಎಡ್ಡೆ ಹಾಪುಂಡು ಮಸ್ತ್ ಮಸ್ತ್ ಜನ ವ್ಯೂಸ್ ಒಂದು ಮಂತೊಂದು ಉಪ್ಪೇರ ಐದು ಬೊಕ ಕೆಲವೇ ಸರ್ತಿ ಸಬ್ಸ್ಕ್ರೈಬರ್ ದುಂಬೆ ಪೋಪುಜಿ ಪೋಣ್ದಂಡ ಬೇಗ ಬೇಗ ದುಂಬೆ ಪೋಪುಂಡು ದಾದಂದು ಗೊತ್ತಿಜಿ ಗೈಸ್ ಎಡ್ಡೆಡ್ಡೆ ಕಂಟೆಂಟ್ ದೊಟ್ಟಿಗೆ ಎಂಕುಲು ಬರಡೊಂದುಲ್ಲ ಬಟ್ ಟೈಮ್ ದಬಾವಲ್ಲ ಡ್ಯೂಟಿ ಇಲ್ಲ ನಿಕ್ಲು ಪೂರ ಅಂಚ ಎಜೆಸ್ಟ್ ಮಾಡ್ಪುರ ತಿಂಕ್ ಮಂತೇನು ಅಂಚದು ಏನು ಫಸ್ಟೇ ವೀಡಿಯೋ ಲಾಗ್ ಮಂತಿದ್ದು ಉಪ್ಪೇನು ಅವೇನು ಬೊಕ್ಕ ಬೊಕ್ಕ ಪಾಡೊಂದು ಉಪ್ಪೇನು ಆಲ್ರೆಡಿ ಮಂತೊಂದು ಇತ್ತೇನು ಇತ್ತೆಲ್ಲ ಕೆಲವು ಲಾಗ್ನೆಲ್ಲ ಬರ್ರೆ ಉಂಡು ಮುರೊಂದು ರಜೆ ಪೂರ ಲಾಗ್ ಕಂಟಿನ್ಯೂಸ್ ಮಂತೇನು ಅಂಚ ಹಾಸ್ಪಿಟಲ್ ಹುಷಾರಿಜ್ಜಿ ಜ್ವರ ಪೂರ ಮಾತಲ್ಲ ಉಂಡು ಅಂಚ ಅವು ಪೂರ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಪೇನು ಬೊಕ್ಕ ಎನ್ನ ಪರಿಚಯ ಈ ಲಾಗ್ ಅಂತ ತೆರಿಪೋಜಿ ಅವು ಸಪ್ರೇಟ್ ಅದೊಂದು ಲಾಗ್ ಮನ್ಪೋಯನು ಅಂಚ ಅದು ಮಾತಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಕೊಡೋದು ಮಣ್ಣದುಲ್ಲೇನು ನಾನು ಆಲ್ಮೋಸ್ಟ್ ದೀಪಾವಳಿಗೆ 2 ಡೇಸ್ ಉಪ್ಪುಣ ಅಂಚ ಅದು 3 ಡೇಸ್ ಉಂಡು 3 to 4 ಡೇಸ್ ಉಂಡು ಆತೆ ಅಂಚ ಅದೊಂಚೂರು ಶಾಪಿಂಗ್ ಪೂರ ಮನ್ಪುಗ ಅಂದು ಪಂಡದು ಹೆಂಗೆ ಪಿದಾಡೆ ಗೈಸ್ ಅಂಚ ಬಲಿ ಗೈಸ್ ಒಟ್ಟಿಗೆ ಬೋದು ಶಾಪಿಂಗ್ ಮನ್ಪುಗ ಬೊಕ ಎನ್ನ ಕೆಲವರು ಸಬ್ಸ್ಕ್ರೈಬರ್ ತಿಕ್ಕೊಂದುಲ್ಲೇರು ಅಂಚ ಅಕ್ಲೊಟ್ಟಿಗೆ ಸೆಲ್ಫಿ ಇರೋದೇ ತಂದು ಉಪ್ಪು ಬಟ್ ಒಂದಿಟ್ಟು ಪಾಡ್ರೆ ಪೂರ ಕೆಲವು ಎಂಕ್ಲ ಪಂಡ ಎನ್ನ ಈ ಸಟ್ಟಡು ಕೆಲವು ಆಪ್ಷನ್ ಗೊತ್ತಿಜ್ಜಿ ತಂಬಿಲ್ ಪಾಡಲ್ಲ ಅಂಚೆನೆ ಅಂದಿಟ್ಟು ಕೆಲವು ಆಪ್ಷನ್ಡು ರೆಡ್ ಮೂಜಿ ಅಂಚೆ ಮಾತ್ರ ಒಪ್ಪುಣೆ ಎನ್ನ ದುಂಬುದ ಆಪ್ಷನ್ ಅಂದಿಟ್ಟು ವಿವೋ ಸಟ್ಟಡು ಮಸ್ತ್ ಎಡ್ಡೆತ್ತಿಂಡು ಹೆಂಗೆ ಮಸ್ತ್ ಶೋಕ ಅಂತು ಎಂಕಲ್ಲ ವ್ಯೂಸ್ ತುಲೆ ಎಂಕಲ್ಲ ಪ್ಲೇಸ್ ತೂವರು ಒಂದಿತ್ತು ಏನು ಬತ್ತನ ಸಾದಿ ಅಂಚ ಬೊಕ್ಕ ಎನ್ನ ಪರಿಚಯಗಳಿಗೆ ಏನು ನೆಕ್ಸ್ಟ್ ಲಾಗ್ಲು ಡೀಟೇಲ್ ಪನ್ಪೇನ ಅಂಚ ಗೈಸ್ ಏನು ದಾದ ಮಂತೊಂದಿಲ್ಲ ಜಾಬ ಹೆಂಚಿನ ಪುರ ಮನ್ಪೆ ಮಾತು ವಿಷಯ ನಿಕ್ಲಿಗೆ ಶೇರ್ ಮನ್ಪೇನ ಓಕೆ ಗೈಸ್ ನನ್ನ ರೋಡು ಬಾರಿ ಮಸ್ತ್ ಉಂಡು ಬಚ್ಚುಂಡು ಆಲ್ಮೋಸ್ಟ್ ಬಚ್ಚುಂಡು ಒಂದು ಓಕೆ ಗಾಯ್ಸ್ ಬೈ ಬಾಯ್ ತುಲೆ ಯಾ ಪಂಡತ ನಿಕ್ಲೆ ಪಂತಿ ಪೂರ ಬೂರ್ದು ತುಲೆ ಇಂದೇ ತುಲೆ ಹೆಂಗೆ ಒಂದೇ ನಟ್ಟು ಪೋಂದಿಲ್ಲ ತುಲೆ ನಾನು ಪೋಪುಣ ತೋಜಿನಿಗಳು ಮಸ್ತ್ ತುಪ್ಪರು ತುಲೆ ನಾಳು ಪೋಂದಿಲ್ಲ ಮುಳ್ಳು ಓಕೆ ನಾನು ಚೂರು ದುಂಬು ಪೋನಾಗ ತೋಡು ಹಂಚಿಂಚಿ ಪಂತಿ ಮಗಡ್ದು ಆಯ್ತಾ ಮಿಡ್ಲು ಇಂಚ ಪೋಡು ಏನು ಸಾಧಾರಣ ಒಂಜಿ 5 ವರ್ಷ ಇಂಚೆನೆ ಬೇಲೆಗೆ ಪೋಂದಿತ್ತೇನೆ ಆಲ್ಮೋಸ್ಟ್ ಬೊಕ್ಕ ಹಿಂಗೈತೆ ರೂಟು ಚೂರು ಚೇಂಜ್ ಆಂಡು ಅಂಚದು ಇದು ಬೇತೆ ಸಾದಿ ಅವು ಕ್ಲಿಯರ್ ಉಂಡು ನಾರ್ಮಲ್ ರೋಡ್ ಪೂರ ಸೂಳೆಂದೆ ಈ ಪಂತಿ ಎಂಗಳು ಪೋಡು ತುಲೆ ನಿಗಳು ಆಲ್ಮೋಸ್ಟ್ ಇದು ಪದೇ ತುಲೆ ಫುಲ್ ಪಂತಿ ಫುಲ್ ಪಂತಿ ಮೂಲ ಪೂರ ತಿಕ್ಕಳ ಪಂತಿ ತುಲೆ ಯಾನು ಈ ರೂಟು ಪೋಡ್ತೆ ತುಲೆ ನೆಟ್ಟು ದಾದ ಹುಚ್ಚು ಇಂಚಿನ ಇತ್ತಿನ ನಮಕ್ಕೆ ಗೊತ್ತಾಪುಜಿ ಅವಳ ಇಂಚಿನ ಗೊತ್ತನೆ ಸಾಧ್ಯ ಅಲ್ಪ ಆತನು ನಿಂಗೆ ಪೋಂದಿಲ್ಲ ದಾಯ ಪಂಡ ಮುಲ್ಪ ಇಂಚಿ ಹೋತನೆ ಸಾದಿಡು ದಾದ ಇತ್ತಿನ ಗೊತ್ತಿಲ್ಲ ಇನ್ನೊಂಚೂರು ಸಾದಿ ಚೂರು ಉಂಡು ಒಂದು ಪಂಡದು ಬೊಕ್ಕ ದಾದ ಪಂಡದಂಡ ಮುಲ್ಪ ಏರ್ಲದ ಜನ ಬರ್ಪುಜೇರು ಸಾಮಾನ್ಯವಾದ ಲೆಕ್ಕ ಜನ ಬರೋದು ಇಂಚಿ ಸೈಡ್ ಈಚೆ ಬೀಚ್ ರೂಟು ಓಪನ್ ಹಾಕಲು ಎಂಕುಲು ಅಂಚಿ ಪರಂಗಿಡ ರೂಟ್ ಅದೇ ಅಂಚದು ಎಂಕ್ಲೆಗ್ ಹಿಂಚಿ ಎಲ್ಲ ಬರ್ಪುಜೇರು ತುಲೆ ಪೋಯರ ಪೋಡಿಗೆ ಅವದೆ ತುಲೆ ಯಾನ್ ತುಲೆ ಒಂದು ಕಂಡಡು ಈ ನಮ್ಮ ಮಲ್ಲ ಗುಡ್ಡೆಡು ಪೋಪೆರತೆ ಅಂಚಾನ ಪರಿಸಿ ತುಲೆ ಅವಸ್ಥೆ ತುಲೆ ಎನ್ನ ಗಾಯಸ್ ತುಳೆ ಯಾನು ಬರ್ಪುಣ ಎಂಕುಲು ಬಂಗ ತುಲೆ ಎಂದೆ ಹೆಂಕಲ ಪೀರಾವಡಿ ಎಂಚ ಉಂಡು ಪಂಚಿ ತುಲೆ ಫಸ್ಟ್ ಮದೇ ಚಪ್ಪಲ್ಲ ಕಟ್ಟಾಪುಣ ಒಂದು ಆಲ್ಮೋಸ್ಟ್ ಒಂದು ತುಲೆ ಎಂದೆ ಯಾವಾ ಅವು ಸೂಂಗು ಕಂತುನಲೆ ಎಂದೇ ಗಾಯಸ್ ತುಲೆ ಡ್ರೆಸ್ ಇಡ್ಬಿಡ ಸೂಂಗು ದೇಪದ ನೀರು ಅವು ಕಂತು ಹೌದೇ ನೂರೆಪ್ಪ ಆಯ್ತಾ ಮುಳ್ಳು ದೆಪ್ಪಿಯಾ ಕಂತೂರು ಗಾಯಸ್ ಈ ಜನ
ರೈಸ್ ಸುಳೆಂಕುಲು ಈ ರೂಟ್ ಹೊಡೆಯೇ ಪೋಡು ತುಲೆ ಫುಲ್ ನೆಟ್ಟುಂಡು ಇಂಚಲ್ಲಿ ಪೋದು ನಾನು ರೋಡು ತಿಕ್ಕು ಇಜ್ಜಿನೆಂಕುಲ್ತೆ ಬೂರ್ದಿತ್ತೆ ಪಲ್ಟಿ ಆಪ ತೂಲೆ ತೂಲೆ ಏನಾರ ಒಂಜಿ ಕಡೆ ತೂಲೆ ಓಕೆ ಗೈಸ್ ನಾನು ಎಂಕುಲು ಇಂಚನೆ ಪೋದು ಬೊಕ್ಕನಿಗೆ ತಿಕ್ಕೋ ರೋಡ್ ಕಾಣಗ ರೋಡ್ ಕಾಣ ಆಂಡ ತಿಕ್ಕೋನ ಇಜ್ಜಿ ನಾನು ಬೀಚ್ ರೋಡ್ ತಿಕ್ಕೋನ ಓಕೆ ಓಕೆ ಬಾಯ್ ಬಾಯ್ ಗೈಸ್ ಅಯ್ಯಮ್ಮ ದೇವರೇ Hold on. रिक्षा दिक्कन बस लेट को जोड़ांगा इंत रिक्षा कौन दिलाते बाय बक्का दिक्को गाइस स्ट्रेस बत्ता इतना बैठ ना इरी सही करता ना लगे थी वाला काम नहीं है हम ये डायरी तो बहुत चेंज ഞാൻ ഗ്രേഡ് തീരെ ഗ്രേഡ് पिंक शॉपिंग रेडी कर ಗೈಸ್ ತುಳೆ ಇಂಕುಲು ಶಾಪಿಂಗ್ ಬೈದ ದೀಪಾವಳಿದ ಶಾಪಿಂಗ್ ತುಳೆ ಕಲರ್ ತುಲ ಕಲರ್ ಒಂದೇ ದುಡ್ಡ ಬರ್ಚಿ ಜಾಸ್ತಿ ಬರ್ಚಿ ಕಲರ್ ಅವೇ ಅವ ಅಂದು ಸೋಕಣದ ಕಲರ್ ನೀಕೋ ಕಲರ್ ಅವೇ ಅವ ಅಂದು ಇದೆ ಬೇತೆ ಕಲರ್ಡು ಯಾವಿ ఇది ఎవరటి కలర్ ఇది కూరేక పంతన బాజింది బాబు నీకు నీళ్ళు ఉంటుంది నిండు ఆల్రెడీ నీకు కొంచెం సద్యగా నీకు కొంచెం ఒక తూకతుంటు నీకు బొడు తెప్ప పూ కలర్ అవా ಪಿಂಕ್ ಉಂಡು ಅಂದ ಪಿಂಕ್ ಉಂಡು ಆ ಲಂಚನೆ ಕೆಲವು ಸತಿ ಮನ್ಪುಡು ಎಂಜ ಗೊತ್ತುಂಡೆ ಒಂಜೆ ಲೆಕ್ಕ ಚಂಡ ಮುಂಡಿರ ಲೆಕ್ಕ ಓಡೆ ಪಾಡು ಉಂಡತೆ ಒಂಜೆ ಲೆಕ್ಕ ಯಾನು ಓ ಪಾಡ ಅಲ್ಲ ಹೂವೆ ಪಾಡ ಏಕೆ ಅಂದೆ ಇರೀಗ ಬೇಲೆ ದಿಗದ್ರೆ ಕಾಸು ಬರಡು ಬೊಕ್ಕ ಬರ್ಪೇವೆ ಶೋಕುಂಡು ಮಾತ್ರ ಸಾರಿ ಶೋಕುಂಡು ಹಾಂ ಅಮ್ಮನ ಕುಲ್ತು ಇರತ್ತೆ ಗೊತ್ತಾ 10 ರೂಪಾಯಿ ವಿಡಿಯೋ ಒಂದುಂಡತ್ತ ಆಲ್ರೆಡಿ ಒಟ್ಟಿಗೆ ಇಲ್ಲ ಒಂಚೂರು ದೂರ పోయింది పండ చాలా పర్తిజి గైస్ తూలే అన్న చాపారోడు నే ఎంకల్లా సర్వ్ అనుకున్నారు మాల్ తూలే మెల్ల సోలి తూలే గైస్ ಎಂಕುಲು ದಾದಕ್ಕೆ ಅಂತ ಬಂಡ ಬಕೆಟ್ ಬಿರಿಯಾನಿ ಪತ್ತ ಬತ್ತ ಐಟ್ ದಾದ ಪೂರ ಐಟಮ್ಸ್ ನಿಗ್ಲು ತೋಚ್ಪಂಡು ನಿಗ್ಲು ಎದುರುಡೆ ನಂದೇ ಪತ್ತು ನೀಗೊಂದು ಇಷ್ಟ ಅಂದೆ ತೊಂಡೆ ಒಂದು ನಿಮಿಷ ಗಾಯ್ತು ತೂಲೆ ನೀಗಳು ತೂವರೆ ಎಂಚ ಪುರ ಉಂಡು ಒಂದು ಪಂಡದು ತೂಲೆ ಒಂಜಿ ವಸ್ತು ಎತ್ತೊಂದುಲ್ಲ ಎಂಚಿನ ಪುರ ಐಟಮ್ಸ್ ಉಂಡು ತೂಲೆ ಯಮ್ಮ ಅಂದೆ ಈತ ಐಟಮ್ಸ್ ಉಂಡು ತೆತ್ತಿಂದೇಟಿ ಉಂಡತ ಗೈಸ್ ತೂಲೆ ಓಪನ್ ಅನ್ಪಾಲು ಟೆನ್ಷನ್ ಪಡ
ಇದು ಒಲ್ಪ ಅಂದು ಪಂಡ ಬೀಚ್ ರೋಡ್ ಏರಿಯಾ ಪನ್ಪುನ ಒಂಜಿ ಪ್ಲೇಸ್ ನಲಿಕೆ ಮಾರ್ದು ಚೂರು ಇಂಚಿ ಬಣ್ಣಾಗ ಬಿರಿಯಾನಿ ಪಾಯಿಂಟ್ ಅಂತ ಪಂಡದು ಉಂಡು ನಿಕ್ಲೆಗೆ ಅಂದ್ರೆ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ವೇನ ಆಲ್ಮೋಸ್ಟ್ ನಿಕ್ಲೆಗೆ ಏರಿಯಾಗಳ ಬೂಡಿತ್ತು ನಕ್ಲೆಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ ಅಕ್ಲು ನಿಕ್ಲೆಗೆ ಇಲ್ಲಡೆಗೆ ಸೋಮ್ ಅನ್ಪೇರ ಬೊಕ್ಕಂದೆ ತುಲೆ ದುಮ್ಮೆಟ್ಟು 3-4 ಜನ ಕೊಣಸ ಅನ್ಪೊಲಿ ತುಲೆ ಏತ ಮಲ್ಲ ಉಂಡು ತುಲೆ ಇದಕ್ಕೆ 446 ಹಾಂ ಆಯ್ತು 446 ಹಾಪುಂಡು ಗೈಸ್ 446 ರೂಪಾಯಿ ತಾಪುಂಡು ಒಂದು 29 ತೂಲೆ ತೆಂಗು 3 ಜನಕ್ಕೆ ಒಣಸು ಒಟ್ಟಿಗೆ 4 ಜನ ಒಣಸು ಎಂಗ್ಲೆಗೆ ಬಕೆಟ್ ಬರಿ ಬಿರಿಯಾನಿ ಅಂತ ಪಂಡದು ಸೂಪರ್ ಹಾಪುಂಡು ಗೈಸ್ ಓಕೆ ಗೈಸ್ ನಾನು ಒಣಸ್ ಅನ್ಪ ಬಾಯ್ ಬಾಯ್ ಬಕ್ಕ ದಾದಾಪುರ ಶಾಪಿಂಗ್ ಮಂತ ನೀವು ತೋರಿಸ್ಕೋವೇನು ಇದು ಜುರ ಒಣಸ್ ಪನ್ಪು ಫಸ್ಟ್ ಇದು ಚಾಲ ಬರ್ತಿತ್ತು ಚಾತುಲೆ ಎಣ್ಣ ಚಾನನ ಪರ್ ತೂಲೆ ಎಂಗ್ಲು ಒಂದು ಇತ್ತು ಈತ್ ಮಲ್ಲ ಬಕೆಟ್ ಬಿರಿಯಾನಿಡು ಎಂಗ್ಲೆಗೆ 3 ಜನಕ್ಕೆ ಈತೀತು ಒಣಸ ಆದು ಅದೇ ಈತ್ ಓರಿ ಉಂಡು ತುಲೆ ಗೈಸ್ ತುಲೆ ಅವೇರಡ್ಡು ಸೀರೆ ಬೋಡ ಬೇತೆ ಅವಳು ತುತ್ತುನೆ ಜರತ ಗೈಸ್ ಇಂಚಿನ ಗೊತ್ತುಂಡೆ ಯಾನು ಒಂಜಿ ಟೈಮುಡು ಎಂಕಲ್ನ ಕಾಲೇಜ್ ಫಂಕ್ಷನ್ಗೆ ಈಗ ಪೋನಾಗ PK ಪೂಜಾರಿ ಪನ್ಪುನ ಒಂಜಿ ಸಾರಿದ ಅಂಗಡಿ ಪೋದಿತ್ತು ಗೈಸ್ ಅಂಚದ ಅಮ್ಮಗಲ್ಪ ಸಾರಿ ಕಂತಿತ್ತೆ ಅಂಚ ಅವೇ ಅಲ್ಪರ್ದೆ ಕಾಟನ್ ಸಾರಿ ಬೋರ್ಡ್ಗೆ ಮಸ್ತ್ ಎಡ್ಡುಂಡು ಗೈಸ್ ಅಲ್ಪ ಶೋಕದ ಉಪ್ಪುನು ಗೈಸ್ ಬೊಕ್ಕ ಒಂಜಿ ಗೈಸ್ ಇತ್ತೆ ಏನು ದೂರ ಪೋದು ಬತ್ತೀನಿ ಬಂಡ ಉದಾ ನಿಕ್ಲೆ ಗೊತ್ತುಪ್ಪು ಕೆಲರಿಗೆ ಈ ಬೀಚ್ ರೋಡ್ ರೂಟ್ದಾಗ್ಲಿ ಇವ್ರಿಗೆ ಗೊತ್ತುಪ್ಪು ರೆಡಿಮೇಡ್ ಸೆಂಟರ್ ಉದಾ ಪಂಡದು SARK ಟವರ್ಸ್ ಕಲ್ಲಡ್ಕ ಅಂತ ಪಂಡದು ನಿಕ್ಲೆಗ್ ನೆಟ್ ನಿಕ್ಲೆಗ್ ಫೋನ್ ನಂಬರ್ಲ ಉಂಡು ನಿಕ್ಲು ತೂವರ್ ನೆಟ್ ನಿಕ್ಲೆ ಏನು ದಾದಾಪುರ ಕಂದತೆ ಸಿಂಪ್ಲಿ ಅದೊಂದು ಪೋದು ಪಾತ ಬರ್ತೀನಿ ದಾದಾಪುರ ಅಂತ ಪಂಡ ನಿಕ್ಲೆ ತೋರಿಸ್ಪೋವೆ ಗೈಸ್ ದೇ ಎಂಕ್ಲೆಗ್ ಡೈಲಿ ಯೂಸ್ ಅನ್ಪೆರೆ ಒಂಜಿ ಇಂದು ಕಾಣದು ಬರ್ತೇನು ಒಂದು ಎಂಕ್ಲೆಗ್ 3-4 ಬರ್ತದೆ ಒಂದಿಂದು ಟಾಪ್ ಗಂಟೆ ಇದು ಫುಲ್ ಲಾಂಗ್ ಟಾಪ್ ಗೈಸ್ ಲಾಂಗ್ ಫುಲ್ಲು ಮೂಜಿ ಮೂಜಿ ಗೈಸ್ ಬಕ್ಕದೆನ್ನ ಬಾಳೆಗೆ ಚಡ್ಡಿ 3-4 ಇಲ್ಲಾಡ್ಬಾರ್ದ ಗೈಸ್ ತೂಲೆ ಗೈಸ್ ತುಳೆ ಸೋಕೊಂಡತೆ ಒಂದು ಎಣ್ಣ ಗೈಸ್ ಒಂದುಲ ಎಣ್ಣನೆ ಈ ತೋಷ ಪದ ಪಂಡ ಇಲ್ಲಗ ಎಂಕ್ಲಿಗೆ ಡೈಲಿ ವೇರ್ ಯೂಸ್ ಅಂತಾರೆ ಎಂಕ ಬೊಕ್ಕ ಇಂಚ ಐಫೈದಾಲ ಆಗ್ತದೆ ಗೈಸ್ ಅಂಚದು ಪೂರ ಪತ ಬತ್ತ ನಾ ಎಂಕ್ಲೆ ಅಮ್ಮ ಪೂರ ಆತಿಜಿ ನನ್ನ ಪೂರ ಕನವಡ ಆತೆ ಅರೆ ಪಂಡತೆ ಗೈಸ್ PK ಪೂಜಾರಿ ಇರ್ದೆ ಅರೆಗೆ ಸಾರಿ ಬೋಡ್ಬೇಕು ಉಲ್ತ್ರ ಬೊಡ್ಚಿ ಗೈಸ್ ಸತ್ಯ ಪನ್ಪುಡಿ ನಿಕ್ಲೆಗೆ ಫೋನ್ ಅಲ್ಪಣೆ ತೋರಿಸ್ಬೋದು ಅದ ಗೊತ್ತನೆ ಗೈಸ್ ಮಸ್ತ್ ಚೀಪ್ ಆ್ಯಂಡ್ ಬೆಸ್ಟ್ ಕ್ವಾಲಿಟಿ ಉಂಡು ನಿಕ್ಲು ತೂವರ್ ನಿಕ್ಲು ಅಬ್ಸರ್ವ್ ಮಾಡ್ಪಾರು ಮಸ್ತ್ ಶೋಕ್ ಉಂಡು ಗೈಸ್ ಹಿಂಗೆ ಮಸ್ತ್ ಇಷ್ಟ ಉಂಡು ಏನು ತೂಕ ಆಂಡ್ ಎಲ್ಲ ಮ್ಯಾನೇಜ್ಮೆಂಟ್ ಬಸ್ ಪೋಪ್ಯಾನು ಓಕೆ ಗೈಸ್ ಬಾಯ್ ಬಾಯ್